ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವೀಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯನಂಚಿತ್ನ ಸ್ವಾಗತ ಮಲ್ತೊಂದಿಲ್ಲ. ಇನ್ನು ನಮ್ಮ ಈ ವಿಡಿಯೋಡು ನಮ್ಮ ಒವೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪ ಆ ಪೊರ್ತುಡು ನಮ್ಮ ಕಂಪನಿ ಎಡ್ಡೆನೇ ಪೋವೊಂದಿಪ್ಪುಂಡು ಕ್ರಮೇಣ ಒಂದಿನ ನಮ್ಮ ಬೈ ಮಲ್ತನಂಚಿನ ಕಂಪನಿ ಕ್ರ್ಯಾಶ್ ಆಪುಂಡು ಅಂಚಿನ ಪೊರ್ತುಡು 10%, 15%, 20% ನಂಗೆ ಲಾಸ್ ತೋಜಾ ಒಂದಿಪ್ಪುಂಡು. ಅಂಚಿನ ಸಂದರ್ಭಡು ನಮ್ಮ ಎಂಚ ಎವರೇಜ್ ಮಲ್ತೊಂದು ಪೋಪುನು ನಮ್ಮ ಲಾಸ್ನು ಎಂಚ ಕಮ್ಮಿ ಮಲ್ಪುನು ದಯಪಂಡದಂಡ ಕಂಪನಿ ಒವೇ ಒಂಜಿ ಕ್ರ್ಯಾಶ್ ಆಂಡಂದಲ್ಲ ಐತ ಬಗ್ಗೆ ನಮ್ಮ ಸ್ಟಡಿ ಮಲ್ತಿತ್ತಂಡ ಒಂದಿನ ಆ ಕಂಪನಿ ಮಿತ್ತು ಪೋಪುಂಡು. ಉದಾಹರಣೆಗೆ ನಿಕ್ಲೇನ 20% ನಿಕ್ಲೆಗೆ ಲಾಸ್ ಆತುಂಡು ಅವು ಕೂಡ ನಿಕ್ಲೆಗೆ ಎವರೇಜ್ ಪೋಡುಂದಂಡ ಮಸ್ತ್ ಸಮಯ ತಾಗೊಂಡು ಅಂಚಿನ ಪೊರ್ತುಡು ನಮ್ಮ ಏನ ಮಲ್ಪೋಡು ಎಂಚ ಎವರೇಜ್ ಮಲ್ತೊಂದು ಪೋಡು ಪನ್ಪುನ ವಿಚಾರೋಡು ಲೈವ್ ವಿಡಿಯೋದ ಮುಖಾಂತರ ನಿಕ್ಲೆಗೆ ತೆರಿಪವನ ಅಂಚಿನ ಪ್ರಯತ್ನ ಮಲ್ಪ ವಿಡಿಯೋನ ಶುರು ಮಲ್ಪನ ಹಿಡಿದು ಏರ್ ಮಾತಾ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚೆಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇತ್ತೆ ಯಾನ್ ನಿಕ್ಲೆಗೆ ಟಾಟಾ ಟೆಕ್ನಾಲಜಿದ ಬಗ್ಗೆ ನಿಕ್ಲೆಗೆ ತೆರಿಪಾವೆ. ತುಲೆ ಟಾಟಾ ಟೆಕ್ನಾಲಜಿನ ಯಾನ್ 16.33% ಏನಕ್ಕೆ ಲಾಸ್ ತೋಜಾವನುಂಡು ಇನಿತ ದಿನ 1.24% ಪಂಡ ಯಾನ್ ಸೋಮವಾರದ ಅನಿ ಒಂದು ಮಲ್ದಿನ ತುಲೆ ಟಾಟಾ ಟೆಕ್ನಾಲಜಿ ಎನ್ನಡ 5 ಶೇರ್ ಉಂಡು ಇನಿ 1.37% ಮೈನಸ್ ಉಂಡು ಇನಿತ ದಿನ ಯಾನು ಒಂದೇನು 1,114 ರೂಪಾಯಿ 86 ಪೈಸೆಡು ಬೈ ಮಲ್ದೆ ಇನಿತ ಒಂದು ಪ್ರೈಸ್ ಉಂಡು 977 ಅಂಚಂಡ ಎನ್ಕೆ ಏತ್ ಲಾಸ್ ಪಂಡಂಡ 16.40% ಎನ್ಕೆ ಲಾಸ್ ಆವೊಂದುಂಡು ಒಂದೇನು ಯಾನು ಎಂಚ ಎವರೇಜ್ ಮಲ್ಪೆ ಪನ್ಪುನೇನು ಇನಿ ತೆರಿಯೋನ್ಗ ಇನ್ನು ಯಾನು ಒಂತೆ ಶೇರ್ನು ಬೈ ಮಲ್ಪೆ ದಯಪಂಡ 16.33% ಎನ್ಕೆ ಲಾಸ್ ಉಂಡು ಐಕೋಸ್ಕರ ಯಾನು ಇನಿ ಒಂತೆ ಶೇರ್ನು ಬೈ ಮಲ್ತದು ಎವರೇಜ್ ಮಲ್ಪವೆ ಎನ್ನ ಅಕೌಂಟ್ಗೆ ಬತ್ತಿ ಬೊಕ್ಕ ಎನ್ಕೆ ಏತ್ ಮೈನಸ್ ತೋಜಾವೊಂದು ಇತ್ತೇನು ಬೈ ಮಲ್ಪರೆ ಪೋಂದುಲ್ಲೆ ತುಲೆ 972 1.33 ಉಂಡು ಇತ್ತೇನು ಒಂಜಿ 10 ಶೇರ್ ಬೈ ಮಲ್ಪೆ ಎನ್ನಡ 5 ಶೇರ್ ಉಂಡು ಯಾನು 10 ಶೇರ್ನು ಬೈ ಮಲ್ಪೆ. ಓಕೆ ಪ್ಲೇಸ್ ಆರ್ಡರ್ ಕೊರ್ಪೆ ನಿಕ್ಲೆ ಗೊತ್ತುಂಡು ಏರ್ ಮಾತ ಮಾರ್ಕೆಟ್ ಉಡ್ಲರ ಹಾಕ್ಲಿಕ್ಕೆ ಬೈ ಮಲ್ಪಡೆ ಇಂಚಂದು ಗೊತ್ತುಂಡು ಅಂಡಲ್ಲ ಲೈವ್ ಮುಖಾಂತರ ನಮ್ಮ ವೀಡಿಯೋ ಮಲ್ತು ತೆರಿಪಾಗ ಅಲ್ಲೇ 979 ಎನ್ಕ ಮಾರ್ಕೆಟ್ ರೇಟೆಡೇ ಯಾನ್ ಬೈ ಮಲ್ದ ನಂಚಿತ್ನ ಟಾರ್ಗೆಟ್ ಪ್ರೈಸ್ ದಾಲ ಇಜ್ಜಿ. ಓಕೆ 10 ಶೇರ್ನ ಯಾನ್ ಬೈ ಮಲ್ದೆ ಲಿಮಿಟೆಡ್ 979.70 ಪೈಸೆಡ್. ಓಕೆ ಎನ್ನ ಆರ್ಡರ್ ಕುಲ್ಲುಂಡು ಆರ್ಡರ್ ಬುಕ್ಡ್ ಪೋದು ತೂಕ ಆರ್ಡರ್ ಕುಲ್ಲುಂಡ ಇಜ್ಜ ಅಂದ ಆರ್ಡರ್ ಬುಕ್ಡ್ ತುವರೆ ಪೋಡುಂದ ಅಲ್ಲೇ ಎನ್ನ ಆರ್ಡರ್ ಕುಲ್ಲುಂಡು ಸೊ ಒಂದು ಎನ್ಕೆ ಇನಿ ಬಯ್ಯಾನಗ ಒಂದು ಎನ್ನ ಅಕೌಂಟ್ಗೆ ಬತ್ತು ಬೂರ್ನು ದಯಪಂಡ ಈರೇಡದ ಒಂದೇನು ಯಾನು ಸೇಲ್ ಮಲ್ದೆ ಅವ್ರು ರಿಜೆಕ್ಟ್ ಆತಂಡು ಸೊ ಅಬುರ್ಚಿ ಸೊ ಇತ್ತೆ ಎನ್ಕೆ 10 ಶೇರ್ ಕುಲ್ಲುಂಡು ಬಯ್ಯಾನಗೆ ಎನ್ಕೆ 10 ಶೇರ್ ಎನ್ನ ಅಕೌಂಟ್ಗೆ ಬತ್ತುಂಡು ಇತ್ತೆ ತುಲೆ ಎನ್ನ ಲಾಸ್ ಎನ್ಕೆ 4.40% ಎನ್ಕೆ ಲಾಸ್ ದಯಪಂಡ ಸೋಮವಾರದ ನೀ ಯಾನ ಬೈ ಮಲ್ದ ನಂಚಿನ ಇನಿ 0.59% ಮಾತ್ರ ಏರಿಕೆ ಆತನ ಅಂಡ ಎನ್ನ ಒಂದೆಟ್ಟು 15 ಶೇರ್ ಒಟ್ಟಾಂಡು ಇನ್ವೆಸ್ಟ್ಮೆಂಟ್ ಯಾನು 15,428 ರೂಪಾಯಿ ಇನ್ವೆಸ್ಟ್ಮೆಂಟ್ ಮಲ್ದೆ ಇತ್ತು ಎನ್ಕೆ 4.40% ಕೊಡಿತುಲೆ ಏನಡ 5 ಶೇರ್ ಇಪ್ಪನಾಗ ಎನ್ಕೆ 16.33% ಎನ್ನ ಲಾಸ್ ತುಯ್ಪವೊಂದುಂಡು ಇತ್ತುಂಡು ಅಂಡ ಇನಿ ಖಾಲಿ 0.59% ಏರ್ನ 1% ಪತ್ಲೆ 1% ಪತ್ತಂದಲ್ಲ ಎನ್ಕೆ 16% ಎನ್ನ ಲಾಸ್ ತೊಯ್ಪವೊಂದು ಇತ್ತುದೋಡು ಅಂಡ ಯಾನ್ 10 ಶೇರ್ನು ಬೈ ಮಲ್ತು ನೇರ್ದಾವರ ಎನ್ನ ಎವರೇಜ್ ಪ್ರೈಸ್ ಏತಾಂಡು ತುಲೆ ನಿಕ್ಕುಲು ಎವರೇಜ್ ಪ್ರೈಸ್ ತುಗೊಂದುಲಾರು 1,022 ರೂಪಾಯಿ ಎನ್ನ ಎವರೇಜ್ ಪ್ರೈಸ್ ಆಂಡು ಇತ್ತೆ ಅನ್ನ ಎಲ್ಲ ಕೂಡ ಮಾರ್ಕೆಟ್ ಬೂರುಂಡು ಒಂದು ಪನಕ ಎನ್ನಿಲ್ಲ ಒಂಜಿ 5 ದಿನ ಬಿಡ್ದು ಕುಡೊಂಜಿ 10% ಎನ್ಕೆ ಲಾಸ್ ತೊಯ್ಪವೊಂದುಂಡುಂದಂಡ ಕುಡೊಂಜಿ 10 ಶೇರ್ ಯಾನ್ ಬೈ ಮಲ್ತಿಂದಂಡ ಎನ್ನ ಎವರೇಜ್ ಪ್ರೈಸ್ ಕಮ್ಮಿ ಆವೊಂದು ಪೋಪುಂಡು 1,000 ಅಂಚ ನಮ್ಮ ಎವರೇಜ್ ಪ್ರೈಸ್ ಕಮ್ಮಿ ಆವೊಂದು ಪೋಯಿನಾತ್ ನಂಗೆ ಲಾಭ ಜಾಸ್ತಿ ಇತ್ತು ತುಲೆ ಒಂಜ ಎನ್ನ 16% ಲಾಸ್ ಆದಿತ್ತು ಎನ್ಕೆ
ಆ 16% ಎವ್ರೇಜ್ ಎನ್ನ ದುಂಬುದಡಿಗೆ ಬತ್ತು ಮುಟ್ಟೋಡುಂದಾಂಡ ಖಾಲಿ 16% ಏರಿಕೆ ಆಂಡ ಯಾವುಜಿ ದಯಪಂಡ ತೀರ್ಥ ಜಪ್ಪನಾಗ ತೂಲೆ ನಿಕ್ಲೆಗೆ ಖಾಲಿ 100% ಲಾಸ್. ಓಕೆ, ಒವೇ ಒಂಜಿ ಕಂಪನಿ ಡೈರೆಕ್ಟ್ ಒಂಜೇ ದಿನ ಲಾಸ್ ಆನಂದಂಡ 100% ಬಂಡ ಮಾತ್ರ ಬರ್ಪನ ಚಾನ್ಸ್ ಅಂಡ ಮಿತ್ತು ಪೋನಾಗ ಅಂಚತ 6% 7% 80 2,000 3,000 ಏರಿಕೆ ಆನಾಗ ನಿಕ್ಲಿಗೆ 8% ಏರಿಕೆ ಅವು ರೇಟ್ದ ಮಿತ್ತು ಉಂದಿತ ಬಗ್ಗೆ ನಾನು ಕೊಡೊಂಜಿ ವೀಡಿಯೋ ಮಲ್ಪೆ ಮಸ್ತ್ ಜನಕ್ಕೂ ಮಿಸ್ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು. ಇನ್ನು 10% ಮಾರ್ಕೆಟ್ ಬೂರುಂಡು, ಎಲ್ಲ 10% ಮಾರ್ಕೆಟ್ ಏರುಂಡು ಐತ ಅರ್ಥ ನಮ್ಮ ಸರಿ ಆಯಾ ಅಂಚ ಸರಿ ಆಪುಜಿ ತಿರ್ತಿ ಜಪ್ಪುನಗ ಬೇತೆ ಲೆಕ್ಕ ಮಿತ್ತು ಪೋನಗ ಬೇತೆ ಲೆಕ್ಕ ಮಿತ್ತು ಏರೊಂದು ಬನ್ನಗ ಲೆಕ್ಕನೇ ಬೇತೆ. ಸೊ ಇನಿ ಎನ್ಕ್ 4% ಏನ ಲಾಸ್ ತೋಯ್ಪ 4.40% ಏನ 4% 16% ದುಂಬು ಎನ್ಕ್ ಲಾಸ್ ತೋಯ್ಪ ಒಂದಿತ್ತು ಯಾನ 10 ಶೇರ್ನ ಬೈ ಮಲ್ತಿ ಬೊಕ್ಕ ಎನ್ಕ್ 4% ಲಾಸ್ ತೋಯ್ಪ ಒಂದುಂಟು ಎನ್ನ ಎವ್ರೇಜ್ ಆಂಡ್ ಎಲ್ಲೇ ಏನಿಲ್ಲ ಎಲ್ಲೇ ಎನ್ಕ್ 4% ಈ ಕಂಪನಿಯಲ್ಲೇ ಟಾಟಾ ಟೆಕ್ನಾಲಜಿ ಕಂಪನಿಯಲ್ಲೇ 4% ಏರಿಕೆ ಆಂಡು ಪನ್ಕ ಎನ್ನ ಮುಟ್ಟ ಯಾನ ಲಾಭದಂಚಿ ಬರ್ಪುಜಿ ಎನ್ನ ಲಾಸ್ ಕಮ್ಮಿ ಆವೊಂದು ಪೋಪುಂಡು. ಸೊ ಉಂದಕ್ಕೆ ಪನ್ಪುನು ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಮ್ಮ ಒವೇ ಒಂಜಿ ಕಂಪನಿನ ಸ್ಟಡಿ ಮಲ್ಪ ಅಂದಂಡಲ್ಲ ಐತ ಬಗ್ಗೆ ಕರೆಕ್ಟ್ ತಿರಿಯೊಂದು ಸ್ಟಡಿ ಮಲ್ಪಲೆ ಆ ಪೊರ್ತುಡು ನಮಗೆ ಏನು ಆಪಣ ಪಂಡ ಮಾರ್ಕೆಟ್ ಕ್ರ್ಯಾಶ್ ಆಪನ ಅಂಚಿಟ್ನ ಪೊರ್ತುಡು ನಂಗೆ ಕುಡಾತ್ ಶೇರ್ನ ಆ್ಯಡ್ ಮಲ್ತೊಂದು ಪೋಪುನ ಅಂಚಿನ ಧೈರ್ಯ ಬರ್ಪುನು ಇತ್ತೆ ಟಾಟಾ ಟೆಕ್ನಾಲಜಿ ಎಲ್ಲಿ ಅಮೌಂಟ್ ಆದಿಪ್ಪು ಯಾನು ನಿಕ್ಲೆಗೆ ತೆರಿಪವನ ಅಂಚಿನ ಉದ್ದೇಶೋಡು ಯಾನು ಮುಂದೇನು ಲೈವ್ ವೀಡಿಯೋ ಮಲ್ತದ್ದು ನಿಕ್ಲೆಗೆ ತೆರಿಪವನು ದಾಯ ಪಂಡ ಶೇರ್ ಮಾರ್ಕೆಟ್ ಎಂಚ ನಮ್ಮ ದುಡ್ಡು ಲಾಭಾಂಶನು ಹೆಚ್ಚದೆಪ್ಪುನು ಎಂಚ ಲಾಸ್ನು ಕವರ್ ಮಲ್ತೊಂದು ಪೋಪುನು ಎಡ್ಡೆಡ್ಡ ಕಂಪನಿದ ಐಕ ಅನ್ಪುನ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ಪಲೆ ತೆರಿಯೊಂದು ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ಪಲೆ ಕ್ರ್ಯಾಶ್ ಆಪನ ಅಂಚಿನ ಪೊರ್ತುಡು ನಮ್ಮ ಪೋದು ಲಾಸ್ ಆಂಡು ಪಂಡದು ಮಾರ್ನತ್ ಕ್ರ್ಯಾಶ್ ಆವೊಂದು ಬನ್ನಗ ನಮ್ಮನ ಪೋರ್ಟ್ಫೋಲಿಯೋ ಮೈನಸ್ ತೊಯ್ಪವನ ಅಂಚಿನ ಪೊರ್ತುಡು ನಮ್ಮ ಬೊಕ್ಕಾತ್ ಶೇರ್ನ ಆ್ಯಡ್ ಮಲ್ತೊಂದು ಪೋಡು ಅಂಚನೆ ಒಂಜಿ ಶೇರ್ ಮಾರ್ಕೆಟ್ ನಿಕ್ಲು ಪೊಸತ್ತಾದ ಏರ್ ಮಾತ ಹೂಡಿಕೆ ಮಲ್ತೊಂದುಲ್ಲರ ನಿಕ್ಲೆಗಿಂದೇ ಯಾನು ಸ್ಪೆಷಲ್ ಆದ ಒಂಜಿ ವೀಡಿಯೋ ಮಲ್ಪೆ ದಾಯ ಪಂಡದಂಡ ಸ್ಟಾರ್ಟಿಂಗ್ ಇಡೀ ಯಾಲ್ಲ ಅಂಚನೆ ಶೇರ್ ಮಾರ್ಕೆಟಿಗೆ ಬಂದಾಗ ಮಸ್ತ್ ತಪ್ಪು ಮಲ್ದೆ ಏನು ಗೊತ್ತಿಜ್ಜಾಂಡ್ ಅಂಚಿಟ್ನ ತಪ್ಪು ನಿಕ್ಲು ಮಲ್ಪರೆ ಬಲ್ಲಿ ಪನ್ಪುನಂಚಿನ ಉದ್ದೇಶಡು ಯಾನು ಈ ಚಾನಲ್ನು ಮಲ್ದನ ಎನ್ನ ಅನುಭವನು ಯಾನು ನಿಕ್ಲಿಗೆ ಪಟ್ಟುನಂಚಿನ ಪ್ರಯತ್ನ ಮಲ್ಪೆ ಬುಕೊಂಜಿ ವಿಷಯ ಏನಪ್ಪ ಅಂದ್ರೆ ಇನಿ ಎನ್ಕ್ 14,000 ಲಾಸ್ ಆತಂದು ದಯಪಂಡ ಉದ್ನೆಲ್ಲ ಕೋಡೆ ಏನು ನಿಕ್ಲೆ ತೊಯ್ಪದೆ 17,000 ಲಾಸ್ ಆದಿತ್ತು ಕೋಡೆದ ದಿನ ಇನಿ ಬೊಲ್ಪು ಕೂತುನಾಗ 14,000 ಪ್ಲಸ್ ಇತ್ತು ಯಾನಿನೇ ಮಾರ್ಕೆಟ್ ಕೂಡ ಚೇತರಿಕೆ ಆಂಡ್ ಸರಿ ಆಂಡ ಮಾರ್ಕೆಟ್ ಎಂಡ್ ಆಪನ ಅಂಚಿನ ಪೊರ್ತುಡು ಮೈನಸ್ ಬೈದು 14,000 ಯಾನು ಮೈನಸ್ ಇನಿಲ ಏನಕ್ಕೆ ಆತುಂಡು. ಸೊ ಅಂಚಂಡ ಇನಿತ ವೀಡಿಯೋ ಈತೆ ವೀಡಿಯೋ ಇಷ್ಟ ಆನಂದ ಲೈಕ್ ಮಲ್ಪಲೆ ನಿಕ್ಲೆನ ಫ್ರೆಂಡ್ ನಕ್ಲೆಗೆ ಶೇರ್ ಮಲ್ಪಲೆ ಅಂಚನೆ ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಅದಮುಟ್ಟ ಮಾತೆರೆಗಳ ಉಡಲ್ದುಂಜಿನ ಸೊಲ್ಮೇಲು ಅಂಚನೆ ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.